ಮೂಲವ್ಯಾ ಸ್ವಾಮಿ ದೇವರೇ ಮಿತ್ತು ಬತ್ತನ ಯಾವುದು ఉందాదే రాకెట్ ఉల్టది సూకర్ ఉందిಲ್ಲ ನ್ಯೂಟನ್ನ ನಿಯಮಡು ಮಿತ್ತು ಪೋಯಿ ನಾವು ತಿರ್ತು ಬರ್ಪಡಾತ ಅವೇ ಸೂಂಟನ್ನ ನಿಯಮಡು ತಿರ್ತು ಪೋಯಿ ನಾವು ಮಿತ್ತು ಬರ್ಪಣ ಅಂತ ಒಪ್ಪನೆ ಸೂಂಟ ನೀರ್ ಮಾರ ಸೂಂಟ ನೀ ನಮ್ಮೇರ್ ನಿಕ್ಕದೆ ಶಾಂತಿ ಭಯ 32 ಪಟ್ಟಿಂಗನಕ್ಲೆ ಪಂಡತ ಎಂಕ್ ಮಾರ್ಲು ಒಡದಿನಿ ಎಂಚತು ಓಡು ಒಡದಿನಿ ಹೆಲ್ಮೆಟ್ ಲಕದು ಓಡು ಹೆಲ್ಮೆಟ್ ಲಕದು ಓಡ ಅವಿಲ್ಚ ಐನವ ತರೆಟ್ಟದಿ ಒಂದು ಬೋರ್ಡ್ ತಿರ್ತದಿಂದ ಯಾರ್ಯಾರು ಕೊಡಪುಚೇರ ಇಷ್ಟತ್ತು ಲೆಡ್ ಆನ್ಸರ್ ಕೊರಿಯರ ನೀರ್ ದೋಸೆ ಮಸಾಲೆ ದೋಸೆ ಒಡೆ ತೂಪ ಅಮ್ಮಾಡಿ ಅದು ಒಡೆ ತೂಪ ಅಮ್ಮಾಡೆ ಬ್ರೋ ಅಂಬಾಡೆ ಬ್ರೋ ಮುಳಿಜಿ ಬೋಡಿತಿಂದ ಆಮೇಲೆ ಹೋಟೆಲ್ ಹಿಡಿದಿರಪ್ಪ ಪಾರ್ಸಲ್ ಎಂಕಿಲೆಗೆ ಆನುಲೆಗೆ ಮಿನಿ ಬಂಜಿ ಬೈದಾಡಿಗೆ ಪಾರ್ಬೋದು ಲೇಡಿಗೋಸಂಡು ಬೆದಿದು ಬುಲೆಟ್ ಇಡು ಬರ್ಪಜ ಡಕ್ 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 ಒಂಜಿ ಜತದು ಬಾಕಿ ದಕ್ಕಲಿ ಆನುಲೆಗೆ ಬರೋವಿಸ್ ನಮೇ ಪೇದದ ಬತ್ತೀನಿ ಮೇ ಈರು ಮೂಲು ದಾನಿ ಮೀನು ಮೂರ್ದು ಪಡಸ್ತೆಪ್ಪುನಿ ಮೀಂದ ಪಡಸ್ತೆಪ್ಪರೆ ಮೀನು ಓಂಡವ್ಲು ಇನಿ ಅನ್ನ ಅಮ್ಮ ಬರ್ಪೇರು ಅಂಜಲ್ ತಿನ್ಪುಜೇರು ಮಾಂಜಿ ತಿನ್ಪುಜೇರಂದು ಐನು ಬಂಗುಡೇನು ಕಂದದು ಬಿಸಲಡ ಪಾಡ್ದು ಇರೇನವ್ಲು ಕುಲ್ಲದು ಪಿದಾಯಿ ಬತ್ತದು ಉಲಾಯಿ ಪೋದು ಪಿದಾಯಿ ಬರೋಡಾಂಡ ಐನು ಬಂಗುಡೆ ನೀರ್ ನನ್ನೆ ಪುಚ್ಚ ತುಂಬುದೆತ್ತ ಅಮ್ಮ ಬತ್ತೇರ್ನ ಯಾಂದಾದ ಮಲ್ಪುನಿ ಆ ಪುಂಜು ಮೀನ್ ತಿನಿ ಎರ್ನೀಡೆ ಬರ್ಪುನೆ ಎಂತೋ ಪಣಬುರುಡೆ ಒಪ್ಪುನಿ ದೆತ್ತ ಕಡಲಿಗೆ ಲಾಗೆನ ಪೂಜ ಪುಂಜೋನವರ ಮೀನು ತಿನ್ನೋಡು ಸಮ ಬ್ಯೂಟಿ ಪಾರ್ಲರ್ ಬಾಡಿಯಾಗೆ ಬ್ಯೂಟಿ ಪಾರ್ಲರ್ ಬಾಡಿಯ ಐಟಿ ಎಂಚಿನ ಮಾತೊಂಡು ಐಟಿ ಚಿಕನ್ ಸುಕ್ಕ ಮಟನ್ ಸುಕ್ಕ ఒక ಫಿಶ್ ಕರಿ ರೈಸ್ 10 ರೂಪಾಯಿ ಬಂಜಿ ಮನಸ್ಸುಂಡು ಇರ ಕರ್ಮ ಎನ್ನ ಸೋಯ ಜನ್ನಾರು ವೈಕ ಮತ ಆಪ್ನಗೆನ್ನೆ ಯಾನ್ ಅಂಜೋತ ಎಂಗದಾನೆ ಗೊತ್ತು ಬ್ಯೂಟಿ ಪಾರ್ಲರ್ ದ ವೈಕ ಮತ ಆಪ್ನಗೆ ವೈಕ ಮತ ಬನ್ನಗ ದೇಶ ತೋಜಿಗೆ ಅಂಚಾನೆ ನಿನ್ನ ಗಾತಿ ಆನುಲೆಗು ಮೀಸೆ ಬನ್ನಗ ದೇಶ ತೋಜ ಪೊನ್ನುಲೆ ಗರ ಭೂಮಿ ತೋಜಿಗೆ ಎನ್ನ ಅಮ್ಮೇರಿ ಪಲಪನ ಉಂತೀರಿ ಈಗ ಅದೇ ಚಾ ಕುಡಿಯುವುದಾ ಎಂತ ತಿಂಡಿ ಅಲ್ಪ ಗೋಲಿ ಬಜೆ ಆಗ್ತಿದ್ದ ఒక ಯಾನ್ ಎನ್ನ ಅಮ್ಮ ಬಣ್ಣ ತಿಂಡಿ ಎಂತ ಗೋಳಿ ಬಜೆ ಬೇಕಾ ಬೇಡ పొన్నుల మిలి పడొచ్చి జవడేరు పంపారు నైన్లు పొన్నుల్లో పంపాడు వేట చిన్ను పార్క్ కి పోయా అమ్మేరు నేర్పేరు బంగారు పిక్చర్ గంటల పోయా అమ్మేర హాకు ఏరియా సయ్యాడు బీచ్ గంటల పోయా అమ్మేరు కెర్పెరాతే అమ్ము షాపింగ్ పోయా పోయి ఇత్తే నిన్న అమ్మేరు మరగచ్చేరా ದಾದಯ ಗಾಡಿ ತಾಗ್ದಿನಿ ಅವಳು ಗಾಡಿ ಎಂಕ್ಲೆಲ್ಲ ತಾಗ್ದನು ಬಂಪರ್ ಗೆ ಬೆಟ್ಟಾದ ಎಂಕ್ಲೆಲ್ಲ ಬಂಪರ್ ತಾಗ್ದನಿ ಯಾನ್ ರೋಡ್ ಬೈತ ಓಕೆ ತೋಟ ಬೈದಿನ ಖರ್ಚೆ ಐದು ಬಾದ ಬೇಡ ಖರ್ಚೆ 5,000 ಗೀತ ಮಾತಾಡ್ನಿ ಅಂದ್ರೆ ಕಾಸು ಕೊಡ್ಲಿ ಮಂಡೆ ಬೆಚ್ಚ ಮಾರ ಎಂಕ್ ಆಲಾಸೆಕೆಂದು ಮದಿಮೆ ಒಂಚಿಯಾದು ಯಾನು ಪೋಯ ಮಣ್ಣು ತಿಂದು ಲವ್ ಮಂತ್ ಮದಿಮೆ ಆದು ಯಾನು ಕೆಟ್ಟದಾಂಡು ಕೈಟ್ ಇತ್ತಿ ಕಾಸು ಅಲ್ಲ ಮೇಕ ಪೂಗೆ ಪೋಂಡು ಪೊಪ್ಪ ಪಣ್ಣ ಮದ್ನಾದ್ರು ಅಡ್ಡೆ ತಿಂಗೋಲ್ಡು ಪೆದ್ದದಾಲು ಮದ್ನಾದ್ರು ಅಡ್ಡೆ ತಿಂಗೋಲ್ಡು ಪೆದ್ದಿದ್ದೀನಿ ಸಂಶಯ ಅಂತ ಕುಲ್ಲು ರಾಮ మీరు కేనుడండి దాని కేండే దాని మండలే కేన్న గాలబల్పుడి దాయ సంశయన్ను అవు దేవేరు కొరనత్తాంది ఇందిడి లారీని బుట్రే పన్ను ఇందిడి లారీని బుట్లే హలో మూకోలో యార్ మూకోలో ಅವು ಬರ್ಪಿಜಿಂಗೋಳು ಕುಡ್ಲಾಡು దాదాకే ಬೂತೊಲಿಗೆ ಪಂದ ನನ್ನ ಮೂಲೇನ ಅಂದಾತ ಧರ್ಮಗು ವನಸ್ ಬೆಂದಿರಡಿಯ ಬ್ಯಾಂಕ್ ಮ್ಯಾನೇಜರ್ ನೀವಾ ಹೌದು ಎಂಜಿನ ಲಕ್ಷ ಬ್ಯಾಂಕ್ ಅಲ್ಲಿ ದುಡ್ಡಿಡ್ತೀರಾ ₹3 ಪೆನ್ನಿಗೆ ಹಗ್ಗ ಕಟ್ಟಿಡ್ತೀರಾ ಲಕ್ಷ ರೂಪಾಯಿ ನಿಮಗೆ ಬ್ಯಾಂಕ್ ಅಲ್ಲಿ ಇಡ್ಲಿಕ್ಕೆ ಆಗ್ತದ ಬರುವಾಗ ₹3 ಪೆನ್ ತರ್ಲಿಕ್ಕೆ ಸಣ್ಣ